ते रजा मारे जो को गोबर पोया ताजा मत Untuk pulih nanti. Citi. ini teman kemarin kade jadi pucuk nene plate wow undet sumar ವಿಷಯಾలు ಮಾರೆ ದುಡ್ಡು ದುಡ್ಡು ಉಂಡಕ್ಕೆ ಈ ಪೂಗೆ ದುಡ್ಡು ತಿಕ್ಕೊಂಡು ಬಂದಿದ್ದೀನಿ ಯಸ್ ಯಸ್ ನಾನು ಇತ್ತೇನೆ ಪೋಪೆ ನಾನು ಜಾಸ್ತಿ ಪೊರ್ತಿಗೆ ತೊಂಜಿ ಬೇಗ ರಡ್ಡ್ ಗೇಟ್ ಉಂಡು ನನ್ನ ಮಲ್ಲ ಮರ ತಿಕ್ಕೋಳು ನನ ದೂರ ಪೋಡೊಂಡ ಮಾರೆ 10 ಮೈಲ್ ಜಾಸ್ತಿ ಇದೆ ನಲ್ಲ ಪೋಡ ಮುಂದೆನ ಮಲ್ಲ ಮರ ಹಾದಿಪ್ಪೋಲ್ಯ ಅಂತೂ ಇಂತೂ ಮರ ತಿಕ್ಕಣದ ಮರ ಪುನಃ ಒಂದೇ ಮರ ನಾನು ಮರ ದಾಂಟದು ಮೆಟ್ಲು ತಿಕ್ಕೊಂಡು ನಾನು 5 ಕಿಲೋಮೀಟರ್
ಮೆಟ್ಲೆಲ್ಲ ಹತ್ತಿಕ್ಕಣ ಜಾರಿ ಬರ್ತಾನ ಸಾಕಾದ ಸೈತು గేట్ దాంటిదాండి మర దాంటిదాండి ఉందే గూయాడిపోదు ಬಾಬಾ ಈತ ಮಲ್ಲ ಬಂಡೆಕಾಲ ಬರ್ತಾವ ಮಾರ ಬಾಬಾ ಯಬ್ಬಾ ಎಂತ ಬರ್ತೀವಿ ಕೊಯ್ದೆಲ್ಲ ಸಾಧಿಸಿ ಬರ್ತ
ನಾನು ಒಂಜಿ ಪೂ ಒಂಜಿ ಬಾಕಿ ಮಾರ ಪೂ ಒಂಜಿ ತಿಕ್ಕದಿಂದ ಲಕ್ಷಾಧಿಪತಿ. Yes, yes, yes. Puti. ಈ ಪೂಗಾದ್ರೆ ಏತು ದೂರ ಬಂಡೆ ಬರ್ತದೆ, ಏತು ದೂರ ಬಲ್ತವೆ. ಅವ ಅವ ಖುಷಿ ತಡೆ ತೊಂದ್ರೆ ಅವನಿಜಿ. ಪರಿಮಳ ಒಂದು